वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। ಧನು ಎಂಕಲ್ SM ಲೆಕ್ಚರರ್ ಉಳ್ಳೇತೆ ಈ ಪಾಠ ಮಲ್ದಿತ್ತೀರಿ ಅಪ್ಪಗ ஒரு ಸ್ಟೂಡೆಂಟ್ ಮೊಬೈಲ್ ರಿಂಗ್ ಆಯ್ನತೆ ಅರೆ ಕೋಪ ಬತ್ತದ ಮೊಬೈಲ್ ಕೇಂಡಿರು ಐ ಕೊರ್ತೀನಿ ಜಿ ಆ ಪಾಠ ಮಲ್ಪಂದು ಸೀದಾ ಪೋಯಿರತೆ ಧನು ದಾಯಿಗೆ ಇನ್ನು ಪಾತ್ರಂದಿಚ್ಚೆ ಸರಿ ಸರಿ ಹಾ ಧನು ಏನ ಕಸಿನ್ ಉಳ್ಳೇರತೆ ಅರೆಗೆ ಎನ್ನ ಮಿತ್ತಿ ಮಸ್ತ್ ಡೌಟ್ ಏನೇರೆ ಬುಡ್ಚಿ ಅಂಡ ಇಂಡೈರೆಕ್ಟ್ ಅದು ಡೋಸ್ ದಿದು ಪಾತಿರ್ವೇರು ದಾದಂಡನು ഞാൻ പാത്തിരൊന്നുമല്ലേ ഇരുന്നാളെ റെസ്പോൺസ് കുറഞ്ഞിച്ചൊരു ದಾದಂಡು ವೈಶು ಇಂಕ ನಿಂಡೆ ಎಂಚ ಪನ್ಪುಡಿ ಬಂದೆ ಗೊತ್ತೊಂದಿಜ್ಜಿ ವೈಶು ಅಂಚಿತ್ತಿನ ವಿಷಯದಾಗೆ ಪ್ಲೀಸ್ ಪನ್ಲೇಕ ಪ್ಲೀಸ್ ವೈಶು ഞാൻ എന്ന ഡാഡി ನಮ್ಮ ಮದುವೆದ ವಿಷಯ ಪಾತೇರಿ ಐಕಾರು ವೈಶು ನಿನ್ನ ಡ್ಯಾಡಿ ಒಂದು ಕಂಡೀಷನ್ ಬಂದಿರಬೇಕು ಕಂಡೀಷನ್ ನಾದ ಪಂಡೆ ಡ್ಯಾಡಿ ಅವು ಯಾನ್ ಮದ್ಮೆ ಅಪ್ಪನ ಕೊಂಡು ಕಮಿಡ್ಲು 5 ಲಕ್ಷ ಬದಿ ಕೊರಡವ ಬಂತೆ ಇದಿಂದ ಈ ರೋಡ್ ಸಂಸಾರ ಮಾಡ್ಕೊಡವ ಬಂತು ಈ ದಾದ ಪಣೊಂದುಲೆ ಧನು ನಮ್ಮ ಲವ್ ಮಲ್ತದ ಮದ್ನ ತಿನ್ನದು
ಈ ಪಂಡಿಲಕ್ಕನೆ ಯಾನೆ ಎಲ್ಲಿದ್ದಿತ್ತ ವಯಸ್ಸು ಆಂಡ ಎನ್ನ ಡ್ಯಾಡಿನ ಪಾತ್ರ ಮೀರ್ದು ಬೋಂಡ ಇಜ್ಜಿನ ನಮ್ಮ ರೋಡ್ಡೇ ಸಂಸಾರ ಮಾಡ್ಕೊಡವು 6 ಇಂಚಿನ ಜನ ಬಂದು ಇಡೀ ಊರಿಗೆ ಗೊತ್ತುಂಡು ಅರ್ನ ಪಾತ್ರ ತತ್ತು ಬೋಂಡ ಆರ್ ಮಗೆ ಬಂದು ತುವೆ ವಯಸ್ಸು ಹಿಂಗ್ ಗೊತ್ತುಂಡು ವಯಸ್ಸು ನಿಕ್ ಬೇಜಾರಾಪಣ ಬಂದು ಪ್ಲೀಸ್ ಬೇಜಾರ್ ಮನ್ಪೋಚು ವಯಸ್ಸು ಯಾನಿರಕ್ ಸುರುಕೆ ಪಂಟೆ ಎಂಕಲ್ ಪಾಪ ತಕ್ಕಲು ಎಂಕಲ್ಗೆ ಇರ್ನ ಲೆವೆಲ್ ಬರೀ ಸಾಧ್ಯ ಇಜ್ಜಿಂದು ಇರ್ನ ಖುಷಿ ಟೀರ್ ಎನ್ನ ಲವ್ ಮಲ್ತದೆ ಇತ್ತೆ ಇರೆಗು ಎನ್ನ ಮದ್ಮೆ ಆವಡಣ್ಣ ಡ್ಯಾಡ್ನ ಪರ್ಮಿಷನ್ ಬೋಡತೆ ಸಾರಿ ವಯಸ್ಸು ತುಕ ಟೆನ್ಷನ್ ಮನ್ಪೋಚಿ ಅಂದ್ಯಾನು ಪ್ರತಿಯೊಂದು ವಿಷಯಗಳನ್ನ ಡ್ಯಾಡಿಗೆ ಡಿಪೆಂಡ್ ಆದುಪುನಾಗ ಇತ್ತೆ ಇಂಕ ದಾದ ಮನ್ಪೋಡು ಬಂದೆ ಗೊತ್ತಾ ಒಂಜಿ ಮುಂದೋಯ್ತುಲೆ ಇನ್ನಿತ ಸಮಾಜಡು ನಿಕ್ಕಲ ಖುಷಿ ಪ್ರಕಾರ ಪಾಪದ ಪೊಣ್ಣುಲೆನು ಲವ್ ಮಲ್ಪರು ಕಡೆಕು ಮದ್ಮೆ ಆಪಿನ ಪ್ರಸಂಗ ಬರ್ನಾಗ ಅಲ್ಲಿಗೆ ಕೈ ಕೊರ್ದು ನಿಕ್ಕಲು ಪದ್ರಾಡಾಕ್ಬಾರೆ ಅವಳು ಆ ಪೊಣ್ಣುಲು ಮರ್ಯಾದೆಗೆ ಬೋಡಾದು ಸುಸೈಡ್ ಮಲ್ಪರು ಆತೇತ್ತು ಆಗಲ್ಲ ಅಪ್ಪೆಮ್ಮನ ಭವಿಷ್ಯ ಎಲ್ಲ ಹಾಳಾಗ್ತದೆ ನಿಜ ನಿನ್ನ ಪಾತೆರ ಅರ್ಥ ಬರ್ತಾ ಏನ ಈ ತಾವೇನ್ ಮಾತ ಬುಡ್ಕ ವಯಸ್ಸು ನಮ್ಮ ಮದ್ಮೆದ ಬಗ್ಗೆ ಆಲೋಚನೆ ಬಂತು ತುಲೆದನು ಎಂಕಲ ಪರಿಸ್ಥಿತಿ ಹಿರೇಗು ದುಂಬೆ ತೆರೆದುಂಡು ಇತ್ತೆ ಹಿರೇನ ಡ್ಯಾಡ್ನ ಕಂಡೀಷನ್ಗು ಎಂಕಿರೇನ್ ಮದ್ಮೆ ಬೇರೆ ಸಾಧ್ಯ ಇಚ್ಚಿ ಈ ವಯಸ್ಸು ಈ ದಾದ ಪಾತಿರಂದುಲ್ಲ ಸತ್ತಿನ ಪಣೊಂದುಲ್ಲ ಅವತ್ತಂದೆ ಇರ್ನ ಕೈಟು ಒಂಜಿ ಜಾಬ್ಲ ಇಜ್ಜಿ ಪ್ರತಿಯೊಂದೆಟ್ಲ ಇರ್ನ ಡ್ಯಾಡಿನ ಕಾಸುಗು ಡಿಪೆಂಡ್ ಆದಿಪ್ಪುನ ಹೀರೋ ಇರ್ನ ಡ್ಯಾಡಿನ ಕಂಡೀಷನ್ ಪ್ರಕಾರ ಎನ್ನನ್ ಮದತದು ಬ್ಯಾಟೆ ಪುಣ್ಣನ್ ಮದ್ಮೆ ಆಪಿನ ಇಡ್ಡೆ ಅವು ಈ ಜನ್ಮೋಡು ಸಾಧ್ಯ ಇಜ್ಜಿ ವಯಸ್ಸು ಯಾನ್ ಮದ್ಮೆ ಅಪ್ಪನ ನಾವು ನೀನಾನಿ ಓಕೆ ಬಲ ನಾನು ಇಲ್ಲಡ ಬಿಡ್ಪೆ ಟೆನ್ಷನ್ ಮಂತು ನಡ ಡೋಂಟ್ ವರಿ ದಾದ ವಯಸ್ಸು ಈ ಧನುಷ್ ಪನೊಂದುಲ್ಲ ಕೀ ಸ್ಮೈಲಿಂಗ್ ತಿಳಿಪಾತ